ನಮಸ್ಕಾರ. ಯಾನಿನಿ ಬಂದಿದ್ದೆ ಪಣ ಸೆಕೆಂಡ್ ಡೇ ತಲ ಮಲ್ಪಂದು ಬಂದಿದ್ದೆ ಇತ್ತೆ 12 ಗಂಟೆ ಅನ್ನು ಕಾಂಡಲಾಗ ದಿನ ಲೇಟ್ ಆದಿನ ಕೂಡ ಪ್ರೋಗ್ರಾಮ್ ಅದಿತ್ತು ಕಂಚನೆ ಕುಲ್ದು ಎಂಗುಲ್ ಲಕ್ಕುನೆಲ್ಲ ಲೇಟ್ ಆಯ್ತು ತಕ್ಕ. ಸೊ ಇತ್ತೆ ಪೋಪ್ಯಾನ್ ಅದಾದ ಮತ್ತು ಒಂದು ನಿಕ್ಲೆ ವೀಡಿಯೋ ಮಾಡಿ ತೋಜಾವೆ ತುಗ ಒಂದೇ ಕ್ಲಿಪ್ ಪಾಡುವೆ ಆತ ದಾಯಿ ಮಸ್ತ್ ಪಾಡು. ಪೋಯ್ ನಮ್ಮ ಚುರು ಕೊಂಚ ತಿನ್ಕ ಮಾರೆ ಭಾಳ ದಾಹಲ ತಿಂದಿದ್ದು ಬಕ್ಕ ತೋಜಾವೆ. ಇನ್ನೀ ಓಪನ್ ಮೈಕ್ ಬೇತುಂಡು ಕೋಡದ ಓಪನ್ ಮೈಕ್ ತಲ ಪಾಡ್ದೆ ಇನ್ನಿದ ಓಪನ್ ಮೈಕ್ ಉಂಡು ಅವ MP ಥಿಯೇಟರ್ ಉಂಟು ಪಣ ಯಾನಿಗೆ ಓಲ್ ಪರ್ಫಾರ್ಮ್ ಮಲ್ತಿದ್ದೆ ಆ ಪ್ಲೇಸ್. ಸೊ ನಿಕ್ಲೆಗೆ ಅಲ್ಪದೆ ಅಂತ ಜಾಗ ತೋಪಾವೆ. अलग है तो ये एक कन्वर्सेशन है एक प्रेमी की अपनी प्रेमिका के साथ जो न समझो खामोशी मेरी. इश्क और प्यार दोनों एक जैसे नहीं होते क्या? नहीं होते क्या? 9820026235 next touch सुलझा जा बालम लट उलझ. बात बड़ी तो बात आगे बढ़ी इसलिए मैं जिंदगी में पीछे रह गया लेकिन अब तुम मिल रहे हो. About a poem which written by me and it about a person who try to know who he is. ಎಂಕಲ್ಲ ಒಂದು ಉನ್ಮುಕ್ತದ ಆ್ಯಕ್ಚುಲಿ ದುಂಬು ಬೇತ ಲೋಗೋ ಇತ್ತು. ಸೊ ಈ ಸತಿ ಪಿರೋಂಜಿ ಫ್ಲೋಗು ಒಂದು ಉಲ್ಟಾ ತೋಚುಣಿ ಯಾನಿಕ್ಲೆ ತೋಜಾವೆ. ಸೊ ಈ ಸತಿದ ಥೀಮ್ ಎಂಕಲ್ಲ ರೆಟ್ರೋ ಟು ರೈಟ್ ನಾವು ಲೋಗೋ ಇಂಚ ಐತಂದು ಇತ್ತೆ ಇಂಚ ಕಟ್ಟಪ್ಪ ಅವಕ ಬಾಹುಬಲಿ ನಟೆ ಒಂದೇ ಸ್ಟಾಲ್ಸ್ ಉಂಡು ಗೇಮ್ಸ್ ಮತ. ಸೊ ಒಂದು ನಮ್ಮ ವಾಲಂಟಿಯರ್ ನಕುಲು ಮಾತಾಡ್ಲಿಲ್ಲ ನೆಟ್ಟೆ ಗೊಪ್ಪೊಂದುಲ್ಲೇರು ಮೊಕುಲ್ ಮಾತಾ ಗೇಮ್ಸ್ ಮಾತ ಉಂಡು. ನಮ್ಮ ಕ್ಯಾಮರಾಮ್ಯಾನ್ ಹಾಯ್ ಬೋಲು. ಒಂದು ಹಿಂಜಿಡು ದಾದ ಒಂದು ಪಂಡ ಒಂದೇ ಸ್ಟಾಲ್ಸ್ ಮಾತ ಬರ್ದೇರು. ಹೆಲೋ. ಸೊ ನೆಟ್ಟೆ ವೋಟರ್ ID ಬಕ್ಕ ಪ್ರಿಯಾಂಬಲ್ದ ಮತ್ತು ಕೆಲವು ಮತ್ತು ಬ್ಯಾಗ್ ಮತ್ತು ತುಳು तुका ये क्या बना रहे हैं? ओके हमको अंच नार्मल पेपर पेंट मल्तद इंच कोर्पेद ओके इंचिन पेपर अंच मल्तद कोर्पेद समट इंच अंड मुल्प प्रियांबल टी शर्ट तिक्ಕೊಂಡು ಬ್ಯಾಗ್ ಬೈತುಂಡು ಬ್ಯಾಗ್ ಬಕ ಟಿ ಶರ್ಟ್. ಸೊ ಒಂದು ವಿಜಯ್ ಸಿಂಗ್ ತೋಪಾವೆ ಅಂತ ನಿಕ್ಲೆ ಕಾಲೇಜ್ ನಾಯಿಗೆ ಮಾತ್ರ ಬರೈತಿ ಅವ್ಳು ಓಲ್ ಪೋಲಂಡ. ಹಾಯ್ ಬರ್ತೀನಿ ಅನ್ನ ಬತ್ತಿಟ್ಟ ಗುಂಡೆಲೆ ಗುಂಡ ಎಂಕಿತ್ತಲ್ಲ ನೆನಪುಂಡು. ಆ್ಯಕ್ಚುಲಿ ನಾನು ಕ್ಯಾಂಪಸ್ ಟೂರ್ ಮಲ್ಪನಾಗ ಒಂದೇ ಡ್ರೆಸ್ ಪಣ ಆತತ್ತು ಈ ಕಾಲೇಜಿಗೆ ಫಸ್ಟ್ ಬಂದಾಗ ಒಂದೇ ಡ್ರೆಸ್ ಇಟ್ಟು ಬೈದಿತ್ತೆ ಪಣ ಸೇಮ್ ಡ್ರೆಸ್ ಇಟ್ಟು ಬತ್ತದ್ದು ವಿಡಿಯೋ ಮಲ್ತಿತ್ತೆ. ಇತ್ತೆ ನಾನು ಉನ್ಮುಕ್ತ ಟೂರು ಒಂದು ಡ್ರೆಸ್ ಇಟ್ಟು ಮಲ್ತಂದ್ರೆ ಪಣ ಕೋಡದ ಬಗ್ಗೆ ಏನಿತ್ತ ಬತ್ತೆ ಬಟ್ ಸ್ಟಿಲ್ ಒಂದು ಚೇಂಜ್ ಮಾಡ್ತದೆ ಈ ಡ್ರೆಸ್ ಒಂದು ಮಲ್ತಂದ್ರೆ. ಸೊ ಬಕ್ಕ ಒಂದು ಹೇರ್ ಸ್ಟೈಲ ಚೇಂಜ್ ಇತ್ತು ಬಗದಾದ ಪಂಡ ಇತ್ತೆ. ನಾನು 5 ಗಂಟೆಗೆ ನಾನೆಲ್ಲ ಪ್ರೋಗ್ರಾಮ್ಸ್ ಉಂಡು ಯಾನ್ ಐ ಕಟ್ಟಂಡ್ ಅಪ್ಪುಜಿ ಯಾನ್ ಡ್ಯಾನ್ಸ್ ಐ ಕಟ್ಟಂಡ್ ಒಂದಿಲ್ಲ. ಸೊ ಓಪನ್ ಮೈಕ್ 5 o'clock ಉಂಡು 5 to 6 ಮುಟ ಬಕ್ಕ 8:30 ಲೆಕ್ಚರ್ಸ್ ನಾಕಲ್ಲ ಪ್ರೋಗ್ರಾಮ್ ಉಂಡು ಅವು ಬ್ಯಾಂಡ್ ಮಾತ ಉಂಡು ಅವು ಶೋ ಕಪ್ ಉಂಡು ಲೆಕ್ಚರ್ಸ್ ನಾಕಲ್ಲ ಉಂಡು ಯಾನ್ ಫಸ್ಟ್ ಟೈಮ್ ತೊಗೊಂಡಿಪ್ಪುನು ಬಕ್ಕ ಮನಸ್ಸು ಉಂಡು ಅವೆಲ್ಲ ತೋಪ ಬ್ಯಾಂಡ್ ವಿಡಿಯೋ. ಸೊ ಯಾನಿತ್ತೆ ರೆಡಿ ಆದಾತನು ನೈಟಿದ ಪರ್ಫಾರ್ಮೆನ್ಸ್ ಪಣ ಎನ್ನ ಪರ್ಫಾರ್ಮೆನ್ಸ್ ಇಜಿ ಬೆದಕಲ ಪರ್ಫಾರ್ಮೆನ್ಸ್ ಮಾತಗೊಲ್ಲ ಸಾರಿ ತುತ್ತು ನೆಡ್ದಾದ್ರೆ ಯಾನ್ಲ ಒಂದು ಸಾರಿ ತುತ್ತು ಅಂದ ಒಂದು ಶೋ ಕೂಡ ರೆಡಿಯ ನಕ್ಕನ ಸಾರಿ ಮಾರ ಇಚ್ಚ ದೋಜೊಂದಿಲ್ಲ ಯಾನು ಒಳ್ಳೆ ದೋಜದ
ಇತ್ತೆ ದಾದ ಪಂಡ ಪರ್ಫಾರ್ಮೆನ್ಸ್ ಆಲ್ರೆಡಿ ಸ್ಟಾರ್ಟ್ ಆತನಿ ನಾನು ನೋಡ್ತೆ ಬರ್ತದ ಮುಲ್ಪ ಕುಲ್ದೆ ಪಣ ಬೇತೆ ಕುಲ್ಲೇರು ಆಂಡಲ್ಲ ಎನ್ನೊಟ್ಟು ಹಿಪ್ಪುನ ಅಕುಲ್ ಮತ್ತೆ ನಾನೆಲ್ಲ ಬೈಜೇರು ಅಕುಲ್ ನಾನೆಲ್ಲ ರೆಡಿ ಆಗುದಿಲ್ಲೇರು ಸೊ ದಾದಾ ಬಂದದ್ದು ಈ ದೊಂಬು ಕುಲ್ಲಾದೇರು ಮಾರೆ ಮೊಕಲ ಪರ್ಫಾರ್ಮೆನ್ಸ್ 5 ಗಂಟೆ ಸ್ಟಾರ್ಟ್ It was ಮಾಡಿದೆ a really amazing performance. Everyone, please give Tuga. hands a round of applause. Please welcome Swati Nadu. घुसोगे ना तो लेफ्ट साइड ಓಪನ್ ಮೈಕ್ ಆಂಡ್ ಇತ್ತೆ ಇಂಗುಲು ಒಂತೆ ತಿಂದಿದ್ದು ನನ್ನ ಇತ್ತೆ ಲೆಕ್ಚರ್ಸ್ ನಾಕಲ್ಲ ಪರ್ಫಾರ್ಮೆನ್ಸ್ ಉಂಡು ಅವೊಂಜಿ ತೂಕ ಸೊ ಇತ್ತೆ ಒಂತೆ ತಿನ್ರೆ ಒಪ್ಪಿನಿ ಕ್ಯಾಮರಾಡ್ ಒಂಚನ ಒಂಚೆ ಎಡ್ಡೆ ಬರೋದುಂಟು ಎಲ್ರಿಗೂ ನಮಸ್ಕಾರ, ಹೇಗಿದ್ರೆ ಎಲ್ರು? ಇನ್ನೊಂದು ಮುಗಿತಾ ಬರ್ತಾ ಇದೆ. ಒಂತೆ ತಿಂದಿದ್ದು ಬಕ್ಕ ನಮ್ಮ ಒಂತೆ ಪರ್ಫಾರ್ಮೆನ್ಸ್ ವರೆ ಪೋಯಿ ಐದು ಬಕ್ಕ ಆಡು ಒಂದು ಮುಗಿಯು ತಿನ್ಕನ ಸೊ ದಿಸ್ ಇಸ್ ಅವರ್ classmates, this is my classmates, this is Ganesh, Shubham and Mayur. ಒಂದು ಎಂಕಲ್ಲ ನೈಟ್ ದೈನಿತ ವನಸ್ ಉನ್ಮುಕ್ತ ಯಾಂಕಲ್ ವೆಜ್ ದೆತೊಂದಿನಿ ಯಾನ್ ವೆಜ್ ನಾನ್ ವೆಜ್ ದೆತೊಂದಿಜಿ ಪಣ ಆಲ್ರೆಡಿ ಯಾನ್ ನಾನ್ ವೆಜ್ ಮಲ್ತ ಆದಿತ್ತಂದ್ರೆ ದಾಲೇಜಿ ಪನ್ನೀರ್ದ ಜಾಗ ಡಕುಲ್ ಚಿಕನ್ ಕೊರ್ಪೇರು ಬಕ್ಕ ಮಾತ ಐಟಮ್ ಸೇಮ್ ಒಂದು ಎಂಕಲ್ನ ಉನ್ಮುಕ್ತದ ಸ್ಪೆಷಲ್ ವನಸ್ ಪಣ ಮಸ್ತ್ ದಿನ ಇವಾಗ ಶೋಕದ ವನಸ್ ಎಂಕ್ಲೆ ತಿಪ್ಪೊಂದಿ ಪಣ ಅವಳ ಪಿದಾಯಿ ಹಿಡ್ದು ಪಣ ಪಿದಾಯಿ ಹಿಡ್ದು ಪಣ ಮೊಗ್ಗುಲೇ ಮಲ್ದಿನಿ ಪನ್ಪೇರು ಬಟ್ ಶೋಕ್ ಮಲ್ದೇರು ಟೇಸ್ಟ್ ಮಸ್ತ್ ಶೋಕ್ ಉಂಡು ಕಂಪೇರ್ ಮಲ್ದಿನ ನಾರ್ಮಲ್ ಡೇಸ್ ಹಿಡ್ದು ಆ್ಯಂಡ್ ದಾಲೇಜಿ ನಮ್ಮ ಒಂಜಿ ವನ ಸುನ್ಕ ಪಕ್ಕದ फोन लगता है यार पता है निशा मस्कर बोलो जर चलो लाला डाले लुकिंग प्रिटी राइट हाँ इतने दार है बंडाई बताओ कैसे बोलते हैं सोल मेलू क्या सोल मेलू हाँ ಆ್ಯಕ್ಚುಲಿ ದಾದ ಏನು ಪಂಡ ಎನ್ನ ಡ್ರೆಸ್ಸಿನ ಮಸ್ತ್ ಐಟ್ ವರ್ಕ್ಸ್ ಇತ್ತೀನಿ ದಾದ ಬ್ಲೌಸ್ ಇಡು ಇವು ಕಂತೊಂದಿತ್ತು ಮಾರೆ ಅಂಚೆ ಯಾನೊಂಜಿ ಡ್ರೆಸ್ ಚೇಂಜ್ ಮಾಡ್ತಿದ್ದು ಬತ್ತೆ ಮೂಲ ಐಟೆ ಉಲ್ಲ ಅದು ಈಗೆಲ್ಲ ಒಂಜಿ ಫೋಟೋ ಸಮೇತ ಇಜ್ಜಿ ರಡ್ಜಲ ತೆಗುಲ ಐಗುಲ್ ರಡ್ಜಲ ಫೋಟೋ ತೆಪ್ಪುಗಂತ ಬಂದಿಂತ ಈಗ ಕ್ರೌಡ್ ದೇಕೋನ ಇತ್ತೆ ಲೆಚ್ಚಸ್ನಾಗೆಲ್ಲ ಪರ್ಫಾರ್ಮೆನ್ಸ್ ತೂಕನಮ್ಮ ಮಸ್ತ್ ಕ್ರೌಡ್ ಉಂಟು ಮಾರೆ ಸೊ ನಮ್ಮ ಪೋಪಿತ್ತೆ ಪೈ ಸೊ ನಡೆ ಇತ್ತೆ ಏರ್ ಮತ್ತು ವಾಲಂಟಿಯರ್ಸ್ ಇತ್ತೇರು ಈ ಪ್ರೋಗ್ರಾಮ್ಗೆ ಅಕ್ಕನ ಫೋಟೋ ಶೂಟ್ ಆವೊಂದುಂಡು ಒಂದು ಆ್ಯಂಡ್ ಇತ್ತು ಅಲ್ಪ ಪಿರಾವುಡ್ ಬ್ಯಾಕ್ ಸ್ಟೇಜ್ ಲೆಕ್ಚರ್ಸ್ನ ಅಕ್ಕನ ಪರ್ಫಾರ್ಮೆನ್ಸ್ ಆವಡಿ ಏರ್ ಮತ್ತು ಇಲ್ಲೇರು ನಮ್ಮ ಸ್ಟಾಫ್ಸ್ನ ಅಕುಲ್ ಮತ್ತು ಅಕ್ಕಲ್ನ ಮತ್ತು ಪರ್ಫಾರ್ಮೆನ್ಸ್ಗೆ ಆ್ಯಂಡ್ ಸ್ಟೂಡೆಂಟ್ಸ್ ನಡೆ ಕುಲ್ದೇರು ಸ್ಟೂಡೆಂಟ್ಸ್ ಆವಡು ಪಿದಾಯ್ದು ಬರ್ಪೇನ ಕುಲ್ ಏರ್ ಆವಡು कभी खुद पे हंसा मैं और कभी खुद पे रोया ಸೊ ಫೈನಲಿ ನನ್ನ ವ್ಲಾಗ್ ಎಂಡ್ ಮಲ್ದೊಂದುಲ್ಲ ನಾನು ದಾದ ಪಂಡ ಹಾಸ್ಟೆಲ್ಗೆ ವಾಪಸ್ ಬತ್ತೆ ಬಿಕಾಸ್ ಲಾಸ್ಟಿಗೆ ಹೆಂಗೆ ಬೋರಿಂಗ್ ಆಂಟೆ ಚೆನ್ನಾಗಲ್ಲ ಅಪ್ಪಡ ಹಾಕಲು ಇಂಗ್ಲೀಷಿನ ಮದ್ದು ಸಾಂಗ್ ಬಂದೊಂದಿತ್ತೆ ಸೊ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದಿತ್ತು ನಾ ಲೈಕ್ ಮಲ್ಪುಲೆ
ಅಂಚೆನೆ ಬಗದಾಲೇಜಿ ನೆಕ್ಸ್ಟ್ ವೀಡಿಯೋಗೆ ಅದಕ್ಕೆ ತಂದುಪ್ಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ಮಿಟ ಬ್ಲಾಗ್ ನೆಕ್ಲಿ